ಧರ್ಮಶಾಸ್ತ್ರ ಗ್ರಂಥ ಪನ್ಪಿನ ಸುಮಾರು ಒಂಜಿ 4,000 ವರ್ಷದ ಪಿರಾವುದ ಕಥೆ ಐಟ್ ಆಮೆ ಸೂತಕ ಪಂದ ನಿರ್ಣಯಾತಿನ ಒಂಜಾತ ವಿಷಯ ಧರ್ಮಶಾಸ್ತ್ರ ನಂಗೆ ತಿಕ್ಕೊಂಡು ಆಮೆ ಸೂತಕ ನಿರ್ಣಯ ನನಗೆ ಎಂಚ ಅಪ್ಪೆ ಕುಟುಂಬಕ್ಕೂ ಇತ್ತ 14 ದಿನ ಬಣ್ಪಾರು ಅಮ್ಮೆರ್ನ ಕುಟುಂಬಕ್ಕೆ 10 ದಿನ ಒಂದು ಪನ್ಪಿನ ಒಂಜಿ ವಿಷಯ ರಡ್ಡು ವಿಷಯ ಉಂಟು ಬೊಕೊಂಜಿ ಏತು ತಾರೆ ಪನ್ಪಿನ ಒಂಜಿ ವಿಷಯ ಇನ್ನು ಚರ್ಚೆ ಒಂದುಂಟು ಆಶೋಚ ನಿರ್ಣಯದ ಬಗ್ಗೆ ಏನೋ ಒಂಚೂರು ಸಮಯ ಅದಕ್ಕೋಸ್ಕರ ಕೃಷಿ ಮಲ್ತಿ ನಡೆದಾರ ಈ ವಿಷಯ ಹೆಂಗೆ ಗೊತ್ತಾನೆ ಹೆಂಗೆಲ್ಲ ಗೊತ್ತಿತ್ತು ಒಂದು ಸುಮಾರು 1 ವರ್ಷ ಹಿಡ್ದಿಂಚಿ ಹೆಂಗೆ ಗೊತ್ತಾಯಿನ ವಿಷಯ ಸಹ 1 ವರ್ಷ ಎಲ್ಲ ಆತೈತಿ ಒಂಜಿ 9 ತಿಂಗಳು ಪಿರಾವ ಐಟು ತೂನಾಗ ಮಾತೃಪ್ರಧಾನ ಕುಟುಂಬಗೆ ಎಂಚಾಮೆ ಪಿತೃಪ್ರಧಾನ ಕುಟುಂಬಗೆ ಎಂಚಾಮೆ ಅಂದು ಉಂಡು. ಮಾತೃಪ್ರಧಾನ ಆಯ್ನ ಕುಟುಂಬ ಅಂದಾಂಡ ಐಟ್ 5 ತರೇಟ್ ಲೆಕ್ಕ ಮಲ್ಪೋಡು ಕುಟುಂಬಗೂ, ಪಿತೃಪ್ರಧಾನ ಕುಟುಂಬ ಅಂಡ 7 ತರೇಟ್ ಲೆಕ್ಕ ಮಲ್ಪೋಡು ಕುಟುಂಬನು ಪಂಡ ಆಯ್ತು ಕುಡೊಂದು ಚರ್ಚೆ ಉಂಡು ಬೇತೆ ವಿಷಯ 7 ತಾರೆ ಮುಟ್ಟ ಅಮೆ ಸೂತಕ್ಕ ಪನ್ಪಿನ ಉಂಡು ಐಬಕ್ಕ 3 ದಿನ 2 ದಿಂಚ ಒಂದು ಪೋಪುಂಡು ಒಂದು ಪಿತೃಪ್ರಧಾನ ಕುಟುಂಬ. ಮಾತೃಪ್ರಧಾನ ಕುಟುಂಬ ಅಂಡ 5 ತರೆಕ್ ಮುಗಿಪುಂಡವು ಪನ್ಪಿನ ಅಂಜಿನ ವಿಷಯ ಧರ್ಮಶಾಸ್ತ್ರ ಇತ್ತಿನ ಪ್ರಮಾಣ ಅಚಾನಗ ಧರ್ಮಶಾಸ್ತ್ರದ ಲೆಕ್ಕ ಪಾಡ್ನಂದ ಮಾತೃಪ್ರಧಾನ ಕುಟುಂಬ ಪನ್ಪಿನ ದುಂಬುಲ ಇತ್ತಂಡು, ಪಿತೃಪ್ರಧಾನ ಆಯನ ಕುಟುಂಬ ದುಂಬುಲ ಇತ್ತಂಡು ಪನ್ಪಿನ ಒಂಜಿ ವಿಷಯ ಐಟು ಬರ್ಪುಂಡು. ಬೊಕೊಂಜಿ ಅಪ್ಪೆ ಬೇರೆದು ಮಾತೃಪ್ರಧಾನ ಕುಟುಂಬ ನಮ್ಮವಲು ಮಾತ್ರ ಕೇರಳಲ್ಲ ಉಂಡು, ಕೇರಳ ನಾಯರ್ ಬೊಕ್ಕ ಅಂಚಿ ಉತ್ತರ ಭಾರತಲ್ಲ ಉಂಡು ಒಂದು ನಂಗೆ ಸ್ಮೃತಿ ಕಾರ್ಯ ಇರೋದು ನಂಗೆ ಗೊತ್ತಾಪುಂಡು ಐತ ಬಗ್ಗೆ ನಾನು ಹೆಚ್ಚಿನ ವಿಮರ್ಶೆಯನ್ನು ಅಲ್ತ ಬಗ್ಗೆ ತೆರೆಯೋ ನೋಡೋದು ಹೆಂಗೆ ವಿಷಯ ಗೊತ್ತಿಜ್ಜಿ. ಕೇರಳಡುಂಡು ಕೇರಳಡು ನಾಯರ್ ಪನ್ಪಿನ ಕುಟುಂಬಡು ಮಾತೃಪ್ರಧಾನ ಆಯನ ಕುಟುಂಬ ಉಂಡು. ನಂಬೂದಿನ 4 ಲೆಟ್ರ್ ಪಿತೃಪ್ರಧಾನ ಕುಟುಂಬ, ನಾಯರ್ 4 ಲೆಟ್ರ್ ಮಾತೃಪ್ರಧಾನ ಕುಟುಂಬ ಪನ್ಪಿನ ಸ್ಪಷ್ಟ ನಂಗೆ ನೀಲು ನಂಗೆ ಗೊತ್ತು ಆಯ್ತಾರೆ. ನಮ್ಮ ತುಳುನಾಡು ಮಾತ್ರ ಉಪ್ಪು ನಂಚಿನಂಜಿ ವಿಷಯ ಹತ್ತು ಬೊಕೊಂಜಿ 14 ದಿನ 10 ದಿನ ದೊಡ್ಡ ವಿಷಯ ಉಂಡು. 14 ದಿನದ ಸೂತಕ ಇತ್ತಿನಂಚಿನ ಆಮೆ ಇತ್ತಿನಂಚಿನ ಬ್ರಾಹ್ಮಣ ಕುಟುಂಬಲ ಶಾಸ್ತ್ರ ಹಿಡ್ದಿಕ್ಕೊಂಡು ನಂಗೆ ಧರ್ಮಶಾಸ್ತ್ರ ಹಿಡ್ದಿಕ್ಕೊಂಡು 10 ದಿನದಲ್ಲ ತಗೊಂಡು ರಡ್ಡು ವಿಕಲ್ಪಲು ಪನ್ಪಿನ ನಂಗೆ ಧರ್ಮಶಾಸ್ತ್ರ ತಿಕ್ಕಿನ ವಿಷಯ. ಧರ್ಮಶಾಸ್ತ್ರ ಇನಿ ಕೊಡದತ್ತು ಭಾರಿ ಪುರಾಕದ ಅವು ಪೂರ ಧರ್ಮಶಾಸ್ತ್ರ ತೂರ ಒರಿಯಾಗ ಓದರಲ್ಲ ಸಾಧ್ಯ ದಯಪಂಡ PV ಕಾಣೆ ಧರ್ಮಶಾಸ್ತ್ರದ ಇತಿಹಾಸ ಪನ್ಪಿನಂಜಿ ಭಾರೀ ಮಲ್ಲ ಧರ್ಮಶಾಸ್ತ್ರಗೋಸ್ಕರನೇ ಜೀವನ ಮುಡುಪಾದಿಯದು ಏತೋ ಕಡೆಗೆ ತಿರುಗುದು ಮೊಲ್ತಿನಂಜಿನ 6ನ 1 317 ಪ್ರಾಯಶಃ ಚೂರು ಹೆಚ್ಚು ಕಮ್ಮಿ ಇಪ್ಪರೆ ಅವು ಗ್ರಂಥಲೆನ್ನು ಉಲ್ಲೇಖ ಮಲ್ದಿರ ಅವು 10 ಒಂಜಾತ ಗ್ರಂಥಗಳು ನಂಗೆ ಗೊತ್ತಿದ್ರು ಉಂಟು. ಈತ ಮಾತ ಧರ್ಮಗ್ರಂಥದ ಉಲ್ಲೇಖಗಳು ನಂಗೆ ಕೆಲವು ಮಾತ ಗೊತ್ತಿದ್ದಂದ್ರೆ ವಿಧವಾ ವಿವಾಹ ಉದಾಹರಣೆಗೆ ವಿಧವಾ ವಿವಾಹ ಇಜ್ಜಿ ನಮ್ಮ ತುಂಬ ಬಿಡ್ತು ಜಾನ್ ವಿಧವಾ ವಿವಾಹವನ್ನು ಉಲ್ಲೇಖ ಮಲ್ತಿನ ಪರಾಶರ ಸ್ಮೃತಿದ ವಾಕ್ಯ ಉಂಟು.